ಸೊ ವೀಕ್ಷಕರೇ, ತುಳುನಾಡು ಪುನಂಚಿನ ಎಲ್ಲೆಲ್ಲ ಕಲಾವಿದರನ್ನ ಮಲ್ಲ ಕಲೆನು ಗುರುತಿಸಾರ ಈತನಾಟ ಒಂಜಿ ವೇದಿಕೆ ಇಜ್ಜಿ ಪನ್ಪುನಂಚಿನ ಬುಲ್ಪುನಕೆಂದ ಈಗ ಬೊಲ್ಪಾಪುನಂಚಿನ ಒಂಜಿ ಮಾಮಲ್ಲ ವೇದಿಕೆನ ಕೊರನಂಚಿನ ವಿಜಯನಾಥ ವಿಠಲ ಶೆಟ್ಟರ್ನ ಈ ವೇದಿಕೆಡು ಕಡೇತ ಅಕೇರಿದ 10 ತಂಡಲು ಪರ್ಫಾರ್ಮೆನ್ಸ್ ಕೊರ್ರೆ ಬರೊಂದುಲ್ಲ ಇಟ್ಟು ಒಂಜಿ ತಂಡ ಕೊರ್ದಾಂಡು ನನ್ನ ದುಮ್ಮದ ತಂಡ ತೆಲಿಗೆದ ತಿನಾಲಿ. ಗೆಟ್ ರೆಡಿ ಟು ಸರ್, ತಾವು ಹುಟ್ಟಿದ ದಿನಾಂಕ ಹೇಳ್ತೀರಾ? ಹುಟ್ಟಿದ ದಿನಾಂಕ ಏಪ್ರಿಲ್ 25. ಯಾವ ವರ್ಷ? ಪ್ರತಿ ವರ್ಷ ಸರ್. ಮತ್ತೆ ವರ್ಷಕ್ಕೆ 2 ಸಲ ಬರ್ಲಿಕ್ಕೆ ನಂದು ಕೃಷ್ಣಾಷ್ಟಮಿ ಮಂಗ. ನಮಸ್ತೆ, ಯಾನಿಕ್ಲ ಫ್ರೆಂಡ್ ತೆಲಿಕೆ ತೆನಾಲಿ ಸುನೀಲ್ ನೆಲ್ಲಿಗುಡ್ಡೆ ಆಸರ ಕಲಾವಿದರು ಕುಡ್ಲ ತಂಡೋಡು ಆ್ಯಕ್ಟ್ ಮಾಡ್ತಂದಲ್ಲೇ ಅಂಚನೆ ಸರಿಸುಮಾರು ಒಂದು 10-12 ವರ್ಷ నుంచి ನಾಟಕ ರಂಗೋಡು ಉಳಿದೇನೆ. ಹೆಚ್ಚಿನ ಮಲ ಕಲಾವಿದರು ಆ್ಯಕ್ಟ್ ಮಾಡಿದೆ. ದಿನೇಶ್ ಅತ್ತವಾರ್, ಉಮೇಶ್ ಬಿಜಾರ್, ಕೆಲವು ಪದಾರ್ಥ ಅಂಚಿನ ಆ್ಯಕ್ಟರ್ ನೋಟ್ಟು ಆ್ಯಕ್ಟ್ ಮಾಡಿದೆ. ಎನ್ನ ಸ್ವಂತ ಉದ್ಯೋಗ ಟಿಂಬರ್ ಮಾಡ್ತೀನಿ. ಎನ್ನ ಪುದರ್ ರಕ್ಷಿತಾ ಶೆಟ್ಟಿ ಪಂಡಿದು. ಯಾನ್ ಬೇಸಿಕಲಿ ಸ್ಟೂಡೆಂಟ್. ಯಾನ್ SDM ಕಾಲೇಜ್ ಸೆಕೆಂಡ್ ಇಯರ್ LLB ಮಂತಂದುಲ್ಲ. ಹಾಯ್, ಎನ್ನ ಪುದರ್ ಗಣೇಶ್ ಪಂಡಿದು. ಯಾನ್ ಸ್ಟೂಡೆಂಟ್ ಆದುಲ್ಲ. ಯಾನ್ ಮಂಗಳ ಮೆಡಿಕಲ್ ಕಾಲೇಜ್ ಡಯಾಲಿಸಿಸ್ ಕೋರ್ಸ್ ಮಂತಂದುಲ್ಲ. ಅಂಚನೆ ಯಾನ್ ಡ್ರಾಮಾಡ್ ವರ್ಕ್ ಮಂತೊಂದು 2 ಇಯರ್ ಅಂಡ್ ಫಸ್ಟ್ಗೆ ಆ್ಯಕ್ಟಿಂಗ್ ಮಂತೊಂದಿತ್ತೆ. ಐದು ಬುಕ್ಕ ಇತ್ತೆ ಮ್ಯೂಸಿಷಿಯನ್ ಅದು ವರ್ಕ್ ಮಂತೊಂದುಲ್ಲೆ. ಆಸರೆ ಕಲಾವಿದರು ಕುಡ್ಲ ಪಂಡಿದೆ ಇಂಗ್ಲ ಟೀಮ್ ದ ಪುದರ್. ಬಲೆ ತೆಲಿಪಾಲೆ ರಿಯಾಲಿಟಿ ಶೋದ ಬಗ್ಗೆ ನಮ್ಮ TV ಆ್ಯಡ್ ಪೂರ ತೊಗೊಂಡಿತ್ತೆ. ಅವಾಗೊಂದು ಮಸ್ತ್ ಮರ್ಲಿಂಕ ಅಯ್ಯೋ ಒಂಜಿತ್ತು ಅಟ್ಲೀಸ್ಟ್ ಆಡಿಷನ್ಗೆ ಪೋಲ್ಯತ ಅಂದ. ಸೊ ಏನೋ ಸಿಸ್ಟರ್ ಲೆಂಕ್ ಮಸ್ತ್ ಎನ್ಕರೇಜ್ ಮಂತೊಂದಿತ್ತು. ಪೋಲೆ ಮಲ್ಲೆ ಜಿನಿಕ್ಲೆ ಚಾನ್ಸ್ ತಿಕ್ಕೊಂಡು ನೆಕ್ಸ್ಟ್ ರೌಂಡ್ ಸೆಲೆಕ್ಟ್ ಆಪರಿಂದ. ಆ್ಯಂಡ್ ಯಾನ್ ಸುನಿಲ್ ಡಬತ್ ಪಂಡೆ ಮನ್ಪುಗತ್ತೆ ಪ್ಲೀಸ್ ನಮ್ಮ ಮನ್ಪುಗಾನ ಸಾರ್ ಬೊರ್ಚಿ ನಮ್ಮಕ್ಕೆ ಪೂರ ಆಪುಜಿ ಬಂಗ ಆಪುಂಡು ಬಂಡೆ ರಾಂಡಲ ಹಟೊಟ್ಟಿ ಅನ್ಲೆ ತಂಪೋಯ್ನಿ ಅಂಚ ಯಾನು ಸುನಿಲ್ ಗಣೇಶ್ ಬಂಡಿದ ತೆಲಿಕೆದ ತೆನಾಲಿ ಟೀಮ್ ಮಂತೊಂದು ಎಂಕುಲ್ ಪೋಯ ಸುರುತ ಪರ್ಫಾರ್ಮೆನ್ಸ್ ಮಲ್ತಾ ಐಟಿ ಎಂಕ್ಲೆದಲ್ಲ ಸಮಾಧಾನ ಆಯ್ಜಿ. ಎಂಕ್ಲೆಗೆ ಸಮಾಧಾನ ಆಯ್ಜಿ, ಜಡ್ಜಸ್ಗಳ ಮಸ್ತ್ ಸಮಾಧಾನ ಆಯ್ಜಿ. ಎಡ್ಬೊಕ್ಕ ರಡ್ನೇದಾಯ್ತು ಮಸ್ತ್ ಖುಷಿ ಅಣ್ಣ ಎಂಕ್ಲೆಗೆ. ಮಸ್ತ್ ಹಾರ್ಡ್ ವರ್ಕ್ ಮಂತದ. ಆ್ಯಕ್ಚುಲಿ ಉಂದಕ್ಕೆ ಪನ್ನೋಡ್ದಂಡ ಸುನಿಲ್ ಅಣ್ಣಗೆ ಮಸ್ತ್ ಥ್ಯಾಂಕ್ಸ್ ಪನ್ನೋಡ್ದು. ಆಯ್ಪಂಡ ಆರು ಸ್ಕ್ರಿಪ್ಟ್ ಪೂರ ಎಂಕ್ಲೆಗೆ ಬರೆ ಕೊರದು ಮಸ್ತ್ ಎಂಕ್ಲೆಗೆ ಆಯ್ತಾ ಐಡಿಯಾನೇ ಇಜ್ಜಿದ ಅಲ್ಲ ಆಂಡಲ ಎಂಕ್ಲೆಗೆ ಎಡ್ಡೆ ಪ್ರಾಕ್ಟೀಸ್ ಪೂರ ಕೊರ್ಪೇರು. ಅಂಚ ಸೆಕೆಂಡ್ ರೌಂಡ್ ಪೋನಾಗ ಎಡ್ಡೆ ಕಮೆಂಟ್ಸ್ ಪೂರ ತಿಕ್ಕಿನ ಎಂಕ್ಲೆಗೆ. ಅಂಚ ಥರ್ಡ್ ರೌಂಡ್ಗೆ ಸೆಲೆಕ್ಟ್ ಆಯ. ಥರ್ಡ್ ರೌಂಡ್ ಪನ್ನೋಡ್ದಂಡ ಮಸ್ತ್ ಎಡ್ಡೆ ಇತ್ತುಂಡೆ ಪನ್ನಲಿದೆ. ಆಯ್ಪಂಡ ವಿಜಯನಾಥ್ ಸರ್ ಪಂಡೇರು ಮಸ್ತ್ ಎಡ್ಡೆ ಆಯ್ತು ನಿಂಚೆನೆ ಕಂಟಿನ್ಯೂ ಮನ್ಪುಲೆಯಿಂದ. ಬೊಕ್ಕ ಶಿವಚರಣ್ ಸರ್ ಪಂಡೇರು ತೆಲ್ತು ಕಣ್ಣಿಟ್ಟು ನೀರು ಬರ್ತೇನೆ ಹಿಂಗೆ ಮಸ್ತ್ ಎಡ್ಡೆ ಆಯ್ತು ಪರ್ಫಾರ್ಮೆನ್ಸ್. 4ನೇ ರೌಂಡ್ ಬೈದ. 4ನೇ ರೌಂಡು ಈತ್ರೇಟ್ ಮಲ್ದಿನೇಟ್ ಡಿಫ್ರೆಂಟ್ ಕೊರಡು ಮಸ್ತ ಆಸೆಡುಲ್ಲ ಎಂಕ್ಲು ಈತ್ನೇಟ್ ಮಲ್ತಿನೇಟ್ ಪ್ರತಿ ಒಂದು ಎಟ್ಲ ಎಡ್ಡೆ ಮೆಸೇಜ್ ಕೊಡ್ತಾ ಎಟ್ಲ ಮಸ್ತ್ ಎಡ್ಡೆ ಮೆಸೇಜ್ ಕೊರೊಂದಿಲ್ಲ. ಮನುಷ್ಯಗೆ ಏತೆ ಕಾಸು ಪಡು ಸಂತೋಷ ಬೋರ್ಡು ಪಂಡದೈತೆ ಒಂಜಿ ತೆಲಿಕೆ ಬೋರ್ಡು. ಆ ತೆಲಿಕೆಯನ್ನು ನಮ್ಮ TV ದಕ್ಕಲು ಬಲೆ ತೆಲಿಪಾಲೆ ಪನ್ಪನ ಪ್ರೋಗ್ರಾಮಡು ಕೊನತೊಂದುಲೇರು. ವಿಜಯನಾಥ್ ವಿಠಲ್ ಶೆಟ್ಟಿ ಮೇರ್ನ ಪ್ರಾಯೋಜಕತ್ವಡು ಕೊನತೊಂದುಲೇರು. ಅಂಚಿನ ಪ್ರೋಗ್ರಾಮ್ ನನಲ ಕೊರಡು ಪಂಡದು ಎಂಕ್ಲೋ ಇಂದು ಮಂತೊಂದುಲ್ಲ. ಬಲೆ ತೆಲಿಪಾಲೆ ಕಾರ್ಯಕ್ರಮದ ಮೂಲಕ ಒಂಜಾತ್ ಪ್ರತಿಭೆಗೆ ಅವಕಾಶ ಮಲ್ತು ಕೋರ್ನಾರೆಗೆ ಎನ್ನ ಪರವಾದ ಉಡಲ್ಜಿನ ಸೊಲ್ಮೇನ ಸಂದ ಒಂದು ಈ ಒಂಜಿ ಕಾರ್ಯಕ್ರಮ ಒಂಜಾತ್ ಜನಕುಲ್ನ ತುಳುನಾಡದ ಜನಕುಲ್ನ ಜನ ಮನಟ್ಟು ಉಂತಾಡ ಪಂಡದು ಆಶಿಸ ಒಂದು ಈ ಒಂಜಿ ಕಾರ್ಯಕ್ರಮಡು ನಮ್ಮ ಸುನೀಲ್ ನೆಲ್ಲಿಗುಡ್ಡೆ ಮೇರ್ನ ತಂಡ ವಿಜಯಾದ ಎಂಕಲ್ನ ಊರಿಗೂ ಅಂಚನೆ ಈ ತುಳುನಾಡಿಗೆ ಉತ್ತರ ಕನ್ನಡ ಪಂಡದು ಆಶಿಸ ಒಂದು ಈ ಕಾರ್ಯಕ್ರಮಗೂ ಶುಭ ಹೊಡು ಪಂಡದು ಎನ್ನ ತಡೆ ಪಾತ್ರ. ಮರ್ಯಾದೆ ಕೊಡ್ದು ಪಾತ್ರ ಕಲ್ಪೆ ಯಾನ್ ಏರು ಮಿಲಿಟರಿ ಮೋನಪ್ಪೆ ಮರ್ಯಾದೆ ಕೊಡ್ದು ಕಲ್ಪೆ ಏಡಂಬೆ ಪದ ಪಾತ್ಯರು ಏಡ ಪಾತ್ಯರು ಬಿ ಏ ಪಪ್ಪ ದಾದೆ ಇರ್ನ போது ரிக்ஷா தாக்கல மத்த ಲಡಾಯಿ ಮಂತೊಂದುಲ್ಲಾರೆ ದಿ ಇರೆಗ ಮಂಡೆ ಸಮಜ್ಜೆ ದಾಯಿಗೆ ರಿಕ್ಷಾ ದಾಯಡ ಲಡಾಯಿ ಮಂತಿನಿ. ರಿಕ್ಷಾ ದಾಯಡ ದಾಯ ಲಡಾಯಿ ಮಲ್ಪನ ಕೇನ್ಯ ಆಯಡ ಕೇಂಡ್ಯಾನು ಎಡ ಪದ ಹೊಡೆದು ಭೂತನಾಥೇಶ್ವರ ದೇವಸ್ಥಾನ ಪೋಪುನೈಕಿ ಏತು ದೇತನ ಹೋಗೇಂಡೆ ಆಕೆ ತೆತ್ತಿ ಬಾಯಿ ಬಂಡಿ 50 ರೂಪಾಯಿ ಪುಣ್ ಬಂಡಿ ಆಕೆ ಅನ್ ಬಂಡೆ ಒಂಜಿ 30 ಬುಡೋಲಿ ಆಗೇಂಡೆ ಆಕೆ ಏರ್ ಬಿಡ್ಪೇರಿ 30 ಏರ್ ಬಿಡ್ಪೇರಿ ಅನ್ ಆಕೆ ಏನ್ ಬಂಡೆ ಯಾನ್ ಬಿಡ್ಪೆ ಈ ಫಿರ ಹುಡುಗಲ್ ಬಂಡೆ ಏರಾಣದಾನೆ ನಂಗೆ ಎತ್ತು ನಡೆಯುತ್ತ ನಾನು ಏರಾಣದಾನೆ ಏರಿಯ ಯಾನ್ ಏರು ಎನ್ನ ಲೆವೆಲ್ ತೂತೇನೆ ಆ ನೀ ಕಾಶ್ಮೀರದ ಕಣಿವೆಡು
ಯಾನ್ ಒರಿಯ ಸಿಂಗಲ್ ಪೋಂದುಲ್ಲೆಂಬೆ ಆಹಾ. ಎದಿರಡು ಇರುವ ಜನ ಮಿಲಿಟರಿ ದಕ್ಕುಲ್ಲೇರು ಆ. ದಾದಾ ಯಾನ್ ಬಲ್ದಿಜಿ ಯಾನ್ ತೂದು ಬಲ್ದಿಜಿ ಎನ್ನ ಕೈಟ್ ಗನ್ನದ ಆಲಜಿಂಬೆ ಅಕ್ಕಲ ಒರಿಯ ಕೈಟ್ ಏಕೆ 47 ಉಂಡು ಆಹಾ. ಆಂಡಲ ಪೋಡಿದಿಜಿಂಬೆ ತಿಗಲೆ ಕೊಡ್ತು ಕಣಿವೇಡು ಸತ್ತ ಪೋಯಂಬೆ ಅಕ್ಕುಲ್ಲ ಬತ್ತೀರು ಯಾನ್ಲ ಪೋಯ ಅಕ್ಕುಲ್ಲ ಬತ್ತೀರು ಯಾನ್ಲ ಪೋಯ ಕೈತಲ್ ಆಯಂಬೆ ಬುಕದಾದಂಡಿಯ ಪಪ್ಪ ಅಕ್ಕುಲ ನಾತಿ ಪೋಯರಿ ಅನ್ನ ಎನ್ನಾತಿಗೆ ಪೋಯ ದಾದೆ ಪಪ್ಪ ನಮ್ಮ ಅಕ್ಕುಲೆ ಕುರ್ತದ ಅಕ್ಕುಲ ಅದೇ ಪಪ್ಪ ಹೌದಾದೆ ನಾಯಿ ಇದೆ ಎಚ್ಚರಿಕೆ ಆತ್ಮಲ್ಲ ಬೋರ್ಡು ಆತ್ಮಲ್ಲ ಬೋರ್ಡ್ ಬೋಡೆ ಈತೆಲೆ ನಾಯಿಗೆ ಅವು ಇತ್ತೆ ನಾಯಿ ಅಗ್ಗಿಣು ಬಂದು ಬೋರ್ಡ್ ಬತ್ತ ಇನ್ನತ್ತು ಮಾರ ನಾಯಿ ಅಗ್ಗಿಣು ಜೋರುಂಡು ಬಂದು ಓಡ್ಬಾರ್ದು ನತ್ತು ನಾಯಿ ದಕ್ಕಿನ್ ಎಲ್ಲಿ ಅತ್ತ ನನ್ನ ಉಲಾಯ್ ಹೋಗುನಾಗ ನಿಕುಲು ಮಿತ್ತು ತೂತು ಬತ್ತು ತೊಕ್ಕುದು ಅಡಿಕೆ ಬಾಡು ನಾಯಿ ಎಚ್ಚರಿಕೆ ತೂತು ಬಲ್ಲೆಂದು ಓಡ್ಬಾರ್ದು ಅವು ಮಾತ ಸಮ ಇರು ಪೋನಗ ಶೂ ಪಾಡಂ ಪೋದಿತ್ತಾರತ ಕಾರಡಿತ್ತಿನ ಶೂ ಒಂಟಿಯೇ ಐತ ಬಾರಿ ಗಮ್ಮತ್ತು ಮುಲ್ತು ಪೋಯನೆ ಸೀದಾ ದೇವಸ್ಥಾನ ಪೋಯನೆ ದೇವಸ್ಥಾನ ಪೋದಿಂಚ ಕಡಿಡ್ ತೂಪಯ ಒಂಜಿ ರಾಸಿ ಮುಟ್ಟದ ರಾಸಿಲುಲ್ಲ ನನ ಎನ್ನ ಸೂ ಹೊಸತತ್ತ ಏರ್ಲ ಕಂಡು ಬೇರೆ ಓಡಿಯಾಂಡಿಯ ಐಕೊಂಜಿ ಐಡಿಯಾ ಮಾಲ್ತೆ ಐಟ್ ಒಂಜಿ ಈತ್ ಮಲ್ಲ ಚೀಟಿ ಬರೆದು ಇದು ಉಲಾಯ್ ಪೋಯ ಚೀಟಿಯಾ ದಾದಂದು ಬರೆಯರು ಯಾನು ಬಾಕ್ಸಿಂಗ್ ಚಾಂಪಿಯನ್ ಎನ್ನ ಶೂನ್ ಏರ್ಲ ಮುಟ್ಟೋಡ್ತೀನಿ ಸೀದಾ ಉಲಾಯ್ ಪೋದು ದೇವರಿಗೆ ಅಡ್ಡ ಬುಡ್ದು ಪಿದೆ ಬರ್ಪೆ ಮಾರದಿ ದೀತಿನ ಜಾಗಡು ಶೂ ಇಜ್ಜ ಖಾಲಿ ಒಂಜಿ ಚೀಟಿ ಉಂಡ್ಯಾ ಒಂದು ಚೀಟಿ ಉಂಡು ಯಾನು ತೆತ್ತದಿಂಚ ತೂಪೆ ಐಟ್ ಇಂಚ ಬರೆದನು ಯಾನು ರನ್ನಿಂಗ್ ಚಾಂಪಿಯನ್ ಎಂದ ಬೇರೆ ಇವತ್ತು ಆ ಎತ್ತು ಮಲ್ಲ ಕಲ್ವೆ ಮಾರೇದಿ ಅಂಜಿ ಕಲ್ವೇರೆ ಕಂಟ್ರೋಲ್ ಮಾಡ್ಬಾರ ಜನಂಕ್ ಏ ಪಪ್ಪ ಕಲ್ವೇರನ್ನು ಕಂಟ್ರೋಲ್ ಮಾಡ್ಪುನ ಐಡಿಯಾ ಉಂಟು ಏನ್ ಚೌ ದೇ ಐಟ್ ಕಲ್ವೇರ್ ಮಾತ್ರ ಕಂಡ್ಯಾರ ಬಾರೇ ಬರೇ ಏನ್ ಚೌ ದೇ ರಾತ್ರಿ ನಮ್ಮ ಬಾಕಿಲ್ ಬಾಡ್ದು ಜೆಪ್ಪ ಆ ಜೆಪ್ಪುನ ಹಿಡ್ದು ದುಂಬು ಒಂದ್ 25 ಜೊತೆ ಚಪ್ಪಲ್ ನಮ್ಮ ಮೊಟ್ಟುದ ಬಾಕಿಲ್ಡು ದಿವೋಡು ರಾತ್ರಿ ಮೆಲ್ಲ ಕಳುವೆ ಬರ್ಪಿ ಮೊಟ್ಟುಲ್ ಪೂರ ತೂಪೆ ಓ ಇಲ್ಲಡು ಮಸ್ತ್ ಜನ ಉಳ್ಳೇರು ಕಂಡುಂಡ ಆ ಒಂದು ಸೀದಾ ಬಲಿಪೆ ಪಪ್ಪ ಎಂಚ ಐಡಿಯಾ ಪದೇ ಪುದಿ ನೆಂಚಾವ್ ಮೂಜಿ ಇತ್ತೆ ಮುಟ್ಟದ ಕಡಿಟ್ಟು 25 ಮುಟ್ಟದಿಂದ ಕಲ್ವೆ ಬಲಿಪೆ ಅನ್ಪುನ ಬುಕ ಆಯ್ ಮುಟ್ಟು ಕಂಡುನೇ ಕಲ್ವೆ ಅಂಡಿ 25 ಜೊತೆ ಮುಟ್ಟು ಹೋಯ್ತೆ ಮಾರಿ ಇದು ಕರ್ಮಂದಿನ ಇಡ ಐಕ್ ಮಾತ ಉಸಾರುಲ್ಲಿ ಕಲ್ಪುಲ ಬಂಡ ಮರಲ ಕಲ್ತಾನಬೆ ಮಾರಿ ಕಲ್ಪರಣ ಮೆನಿಕ್ ಅವತ್ತಿ ಇರು ಇತ್ತೆ ದೂರ ಪೋದು ಬತ್ತೀನಿ ಇರು ದೂರ ಪೋದು ಯಾರು ದೇವಸ ಶಿಸ್ತು ಬಾಡಿ ವೈಕ ಬಟರ್ ಅಟೆನ್ಷನ್ ಇಡೇವಲ್ಲ ನಿಕ್ಕ ಆಂಧ್ರವಯ ಓಕೆ ಎಂಜಿನೆ ಮಕ್ಕ ಅಗೇರದಿ ಇದು ಬತ್ತ ಈ ರಿಂದು ಬಂತಾರ ಅಂಚಂಡ ಅವ್ವಿ ಕುಡಲ ಅವ್ವಿ ದಾದ ಅವಸ್ಥೆ ಮೆ ನಿನ್ನ ಒಂಜಿ ಮರ್ಯಾದೆ ಡಿಪ್ಪರ ಕಲ್ಪೆ ಪೋಲೆ ಮಾರೇರ್ ಎಂಜಿನ ಒಂಜಿ ವಹಿವಾಟು ಮಲ್ತನ ಸೆಟ್ ಅಪ್ ಮಾರದಿ ಅಯ್ಯಗೆ ಬಾಯಿಗೆ ಪಲ್ಲ ಮೂಜಿ ಕಾಸ್ತ ಅಮ್ಮೆರೆದ್ರು ಸಿಗರೇಟ್ ಏಪನ ಬೇ ಅಮ್ಮೆರ್ನೆ ಎದುರತ್ತ ಮಾರೆ ಪೆಟ್ರೋಲ್ ಪಂಪ್ ಬಿಡತ್ತ ಓ ಮೂಜಿ ಕಾಸ್ತ ಓಡಿ ಊಟ ಮಾಡ್ತು ನಿಂಬೆ ಎಂಚಿನ ನಿನ್ನ ಡೈಲಾಗ್ ಎಂಚಿ ಡೈಲಾಗ್ ದಾದೆ ಇರು ಪೆಟ್ರೋಲ್ ಪಂಪ್ ಬಿಡೋಯ್ತಲ್ಲ ಇಲ್ಲ ಯಾಂಬರ್ ಕುಡೋಡಿ ಗ್ಲಾಸ್ ಪಾಡ್ ಪಾಡ್ನು ಕಿಸೆಡ್ದಿಲ್ಲ ಮೂಜಿ ಕಾಸ್ತ ಏತ್ ವಹಿವಾಟು ಮಲ್ತ್ ಕೋರಿ ಒಂಜಿ ವಹಿವಾಟನ್ನು ಸೆಟ್ಟೇನೆ ಒಂಜಿ ವೇಟ್ ಸೆಟ್ಟೇನೆ ತಾಯಿಗೆ ಪಲ ಬಾಲೆಗ್ ನೆರೋಂದಿಪ್ಪುನು ಇರಾಯಿಗೆ ನೆರ್ಪುನೈತ ಬದಲು ಒಂತೆ ಕಾಸ್ ಕೊಂಡಾಯಿ ಬಿಸ್ನೆಸ್ ಮಂತೊಂದಿಪ್ಪು ಜನ ಬಿಸ್ನೆಸ್ ಮಲ್ತಿ ಆನಿ ಬತ್ ಬಂಡಿ ಅಪ್ಪ ಯಾನು ಬೆಂಗಳೂರು BCA ಮಲ್ಪೆ ಬಂಡಿ ಎತ್ತ ಮೂಜಿ ಲಕ್ಷ ಕೊರಿಯ ಮೂಜಿ ಕಾಸ್ತ ಬೆಂಗಳೂರು ಹೋದು BCA ಮಲ್ತೇನೆ ಬೆಂಗಳೂರು BCA ಮಂತಿಜೆನಾ ಇಮನ ಬೆಂಗಳೂರು BCA ಬಂಡಿ ಇಂಜಿನ ಬೆಂಗಳೂರು ಚಕ್ಕುಲ್ದ ಅಂಗಡಿ ಮೂಜಿಗಾಸ್ತೆ ಗೂಡ್ದಂಗಡಿ ಚಕ್ಕುಲಿ ಮಾರೊಂದುಲ್ಲಿ ಚಕ್ಕುಲಿಗೆ 2 ಲಕ್ಷ ಹೊಡಿಯಾಣ ಬಂದು ಹುಡ್ತು ಹುಡಿಯ ಅಲ್ತ್ರದ್ದು ಬೆಂಗಳೂರು ಬತ್ತೆ ಊರು ಬತ್ಪಂಡಿ ಪಪ್ಪ ಯಾನು ಮಣಿಪಾಲ್ MBA ಮಲ್ಪೆ ಬಂಡಿ ಭಾರಿ ಖುಷಿಯಾನ್ ಮಗೆ ನನಾಣಲ ಸುಧಾರಿಯ ಬಂದು ಕುಡೊಂಜಿ 3 ಲಕ್ಷ ತೆತ್ತು ಕೊರಿಯ ಮಣಿಪಾಲ್ MBA ಮಲ್ತೇನ ಎಂಚಿನ ಮಣಿಪಾಲ್ MBA ಬಂಡಿ ಇಂಜಿನ ಮನ ಮಣಿಪಾಲ್ ಬೊಂಡದಂಗಡಿ ಮೂಜಿಗಾಸ್ತೆ ಬೊಂಡ ಗೆತ್ತೊಂದುಲ್ಲೆ ಗೂಡದಂಗಡಿ ಏತಲಗಡಿತಿ ಅಪ್ಪ ದೇ ಯಾನ್ ಆಂಧ್ರಡ್ ಪೆಟ್ರೋಲ್ ಪಂಪ್ ಬಾಡ್ದಿಜ ಪೆಟ್ರೋಲ್ ಪಂಪ್ ವಿಷಯ ಬಾತನೆ ಪತ್ತೆ ಕೂಡಿದೆ ಕೂಡಿಗಾಸ್ತೆ ಎಂಕ್ ಪೆಟ್ರೋಲ್ ವಿಷಯಕ್ಕೆ ಎಂಕ್ ಕೂರಿ ವಾರ್ಪುನು ದಿ ಪೆಟ್ರೋಲ್ ಪಂಪ್ ದ ವಿಷಯ ಪಾತ್ರನ ಗೀರ್ದಯ ವೆಚ್ಚಾಪಿನಿ ದಾದ ಮಾತ ವಹಿವಾಟ ಅದ ಎಂಜೆ ಬಂಡಿ ಏನಡ ಪಪ್ಪ ಎನ್ನ ಫ್ರೆಂಡ್ ಆಂಧ್ರಡ್ ಪೆಟ್ರೋಲ್ ಪಂಪ್ ಆಡೊಂದುಲ್ಲೆ ಯಾನ್ಲ ಎಲ್ಲ ಪಾರ್ಟ್ನರ್ ಪೆಟ್ರೋಲ್ ಪಂಪ್ ಆಡುವಂಡಿ 30 ಲಕ್ಷ ಎತ್ತು ಕೊರಿಯ ಎಂಜಿನ ಪೆಟ್ರೋಲ್ ಪಂಪ್ ಓಪನ್ ಆದ ಆಜಿ ತಿಂಗಳಾಂಡು ಒಂಜಿ ಗಿರಾಕಿ ಹೋಯ್ತಿ ಗೊತ್ತನ ಹೌದಾನೆ ತಾನೆ ಬಂಡೆ ಪೆಟ್ರೋಲ್ ಪಂಪ್ ಓಲ್ ಮಾಲ್ದಿನಿ 3rd ಫ್ಲೋರ್ ಮಾಲ್ದಿನಿ ಮಾರೇ
ನಾನು ಅಮ್ಮಿ ಬರ್ಪೇನ ಪೆಟ್ರೋಲ್ ಮಾಡ್ರೆ ನೀನು ಹೆಲಿಕಾಪ್ಟರ್ ಪೆಟ್ರೋಲ್ ಮಾಡ್ತಿದ್ದಿ ಅಂದೆ ಮಾಡ್ಲೇ ವಲಂಡ ಬರ್ಪಿನ ಸೆಪ್ಟೆಂಬರ್ ಹಿಡಿದು ಬೊಕ್ಕ ಆಯ್ಗ ಗಜಕೇಸರಿ ಯೋಗ ಉಂಡ್ ಪತ್ತೆರೆ ಪಂಡದು ಭಟ್ರು ಪಂತಿಜರ ಅಂದಪ್ಪ ಆಯಗ ಗಜಕೇಸರಿ ಯೋಗ ಬತ್ತಾರೆ ಎಂಕ್ ಭಜೆ ಮೂಸರಿ ರೋಗ ಬತ್ತಾರೆ ಅಲಕ್ಕ ಪೋಯ್ ಮನೆ ಬೇರೆ ನಾನು ಅಲಕ್ಕ ಪೋಯ್ ಲಗಾಡಿದೆತ್ತು ಮಾಡಿ ಲಗಾಡಿದೆತ್ತು ಮಾಡಿ ಪಪ್ಪ ಯಾ ಫೈನಾನ್ಸ್ ದ ಬೇರೆ ಮಂತಿಜ ಎಂಚಿನದೆ ಫೈನಾನ್ಸ್ ಮಲ್ಪೆ ಬಂಡಿ ಪಪ್ಪ ಯಾನೊಂಜಿ ಊರು ಫೈನಾನ್ಸ್ ಮಲ್ಪೆ ಅಂಡಿ ದೆತ್ತ 5 ಲಕ್ಷ ರೂಪಾಯಿ ಕೊರಿಯ ಫೈನಾನ್ಸ್ ಓಪನ್ ಆದು ಒಂಜಿ ತಿಂಗಳಾತಂದು ಒಂಜಿ ಜನಲ ಬಡ್ಡಿ ಕಾಸ್ತೆ ಪರ ಎಲ್ಲಾರು ಬುಜೇರು ತಾನೇ ಬಂಡ ಅಂಬಿ ಫೈನಾನ್ಸ್ ಎದುರು ಬೋರ್ಡ್ ಎಂಜಿನ ಮಾಡ್ತೀನಿ ಸಾಲ ಕೇಳಿ ಸ್ನೇಹ ಕಳೆದುಕೊಳ್ಳಬೇಡಿ ಇಮಾನ ಫೈನಾನ್ಸ್ ಅತ್ ಜನರಲ್ ಸ್ಟೋರ್ ಮಾರಿ ಪೂಜಿ ಕಾಸ್ತೆ ಒಂಜಿ ಅರ್ಥ ಉಂಡೆ ಚೂರಾಂಡ ಲಕಾಲ್ ಬೋಡಿಯಾ ಒಟ್ಟಾರೆ ಮಲ್ಪತ್ತು ಆಯ್ಗ ದಾಯಿಗಿ ರೇಪಲ್ಲ ನೆರೊಂದಿಪ್ಪುನ್ ಪಾಪ ಎಲ್ಲಿಯ ಬಾಲೆತೆ ಎಂಚಿನ ಬಾಲೆ ಒಂಜಿ ಕಲ್ಪ ಬಂಡೆ ಮಲ್ತೇನೆ ಓವಾಣ ವಹಿವಾಟು ಮಲ್ತೇನೆ ದಾಯಿಗೆ ದಾದಿ ಪಪ್ಪ ಒಂದ್ ನಿಮಿಷ ಹಲೋ ಯಾನೆ ಬೇ ದಾದಾ ಇನಿ ನೈಟ್ ಬ್ಯಾಂಗ್ಳೂರು ಇಜ್ಜಿಂಬೆ ಎಲ್ಲ ನೈಟ್ ಮುಂಬೈ ಡುಳ್ಳೆ ಓಕೆ ಏನು ಎಲ್ಲ ಇಂಜಿ ಡೇನಾ ಇಜ್ಜಿಂಬೆ ಯಾನು ಚೆನ್ನೈ ಡುಳ್ಳೆ ಆವು ಸರಿ ದೀಪೆ ತುಯರೆ ಆ ಬಾಲೆ ಗೇಪಲ ನೆರೊಂದಿಪ್ಪರತ ತುಯರ ಆ ಬಾಲೆದ ವಹಿವಾಟು ತುಯರ ಚೆನ್ನೈ ಮುಂಬೈ ಡೆಲ್ಲಿ ಪಂಡದು ಏತು ಸ್ಟೇಟ್ ತಿರುಗುಜೆ ಎನ್ನ ಮಂಡ್ಯ ಫ್ಲಾಟ್ ಮಲ್ಪುನ ಆತಿ ಎಂಜಿನ ಸ್ಟೇಟ್ ತಿರುಗುನ ಮೂಜಿ ಕಾಸ್ತೆ IPL ಬೆಟ್ಟು ಕಟ್ಟುನು ಮಾರೇಜಿ IPL ಬೆಟ್ಟು ಕಟ್ಟುನು ಮೂಜಿ ಕಾಸ್ತೆ ನಮಕ್ ಮಂಡ್ಯ ಮಧು ಏನ ಲಗಡಿ ಚೆಪ್ಪುನ ಆತಿ ಪದೇಪು ಕುಡಂಜಿ ಬಿಡ್ಪೆ ಗಿಲಿಗಿಲಿ ಆತು ಒಂಜಿ ಬೆಟ್ಟು ಗಿರಿಗಿರಿ ಅವಡ್ ಮುಲಿ ಮರ್ಲ ಕಟ್ಟೊಂದು ಇದು ರವಿಧನ್ಯ ದೇ ಇನಿ ಲೇಡೀಸ್ ಕ್ಲಬ್ ಡೆಂಕುಲ್ ಮಾತ ಸೇರೊಂದು ಸಾರಾಯಿ ನಿರ್ಮೂಲನ ಆಂದೋಲನ ಮಲ್ತೊಂದುಲ್ಲ ನಾನಡ್ ಮಿತ್ತು ಕ್ವಾರ್ಟರ್ ಬಂದ್ ಮನ್ಪುವ ಕ್ವಾರ್ಟರ್ ಬಂದ್ ಮಲ್ಪೋರ ಕ್ವಾರ್ಟರ್ ನಿಕುಲ್ ಬಂದ್ ಮಲ್ಪೋಡು ನಿಜ್ಜಿ ಅವ್ ಬರ್ನಾಗನೆ ಬೂಚ್ ಹಾಕದ್ ಬಂದ ಅದೇ ಬರ್ತಿ ಬಂದ್ ಮಲ್ಪೋಡು ಕಾಲ ಅಯ್ಯೋ ಚೆಕ್ ಅಂಚತ್ತಿ ಸಾರಾಯಿ ವಿರುದ್ಧದ ಎಂಕ್ಲ ಒಂಜಿ ಘೋಷಣೆ ಪಾಡೊಂದುಲ್ಲ ಘೋಷಣೆ ಸಾರಾಯಿ ಅಳಿಸಿ ತಾರಾಯಿ ಉಳಿಸಿ ಎಡ್ಡೆ ಘೋಷಣೆ ಮಾರದು ಎಡ್ಡೆ ಘೋಷಣೆ ಎಂಕಿನಿ ಸಾರಾಯಿ ನಾಶದ ಬಗ್ಗೆ ಒಂಜಿ ಭಾಷಣ ಮನ್ಪರೆ ಉಂಡಿ ಅವಳು ಲೇಡೀಸ್ ಕ್ಲಬ್ ಒಂಜಿ ಭಾಷಣ ಪಂಡು ಕರ್ಲೆ ಗಂಗಸರ ಫರ್ಪಿನ ಕಳ್ಳನೆ ಗಂಗಸರದ ಯುದ್ಧ ಭಾಷಣ ಆವಾಡು ಈ ಸ್ಟೇಜ್ ಬೋದು ಇಂಚ ಸರ್ತ ಉಂತೋಡು ಮೆದಲೆ ನಿಂಚ ಅವರಂಜಿ ಹೊತ್ತೋಡು ఒక ఇంచ ಹೊರ ಬುಟ್ ಓಡೆಗೆ ಬುಡ್ಪಾವನು ಮಾರಿ ಯಾರು ಬೆಜಪಾವನತ್ತವು ಎತ್ತದ ಇಂಚ ಹೊತ್ತದು ಇಂಚ ಉಂತೋಡು ಇಂಚ ಉಂತದು ಸುರುಕು ಜನಕ್ಲೆ ಅಂತ ಓಡು ಮಹಿಳೆಯರೇ ಬೊಕ್ಕ ಜವಣೆರೆ ಗಂಗಸರ ಪನ್ಪಿನವು ರಕ್ಕಸಿ ಎತ್ತೆತ್ತೋ ಸಂಸಾರನ ಹಾಳು ಮಲ್ಪನ ಕೀಚಕಿ ಅಂಚಾದು ಗಂಗಸರ ನಮ್ಮ ಒರಿಪಾರ ಬಲ್ಲಿ ಗಂಗಸರು ನಮ್ಮ ನಾಶ ಮಲ್ಪೊಡು ಗಂಗಸರು ನಮ್ಮ ಖಾಲಿ ಮಲ್ಪೊಡು ದಾದ ಎಡಪದವದ ಜವಣೆರೆ ಕುಲುದು ಮೋನೆ ತೂವಂದುಲ್ಲರ್ ಲಕ್ಲೆ ಉಂತ್ಲೆ ಬಲೆ ನಮ್ಮ ಒಂಜಿ ಬಾಟ್ಲಿ ಹೊರತು ಗಂಗಸರ ಖಾಲಿ ಮಲ್ಪೊಡು ಸಾರಾಯಿ ನಾಶ ಮನ್ಪು ಎಂಚನ ಗಂಗಸರ ಖಾಲಿ ಅಣ್ಣ ನಂಕಾತಿ ನನೊಂಜಿ ವಿಷಯ ಉಂಡಿ ಯಾನ್ ಬಂಜಿನಾಲ ಅಂಚತ್ತಿ ಯಾನ್ ಎಲೆಕ್ಷನ್ ಗುಂತೊಂದುಲ್ಲ ಇರೆನ ಪಕ್ಷಗೂ ಸಪೋರ್ಟ್ ಮನ್ಪಡೋ ಎಂಚಿನ ಪಕ್ಷ ಅಕುಲು ಆ ಪಕ್ಷ ಮೊಕುಲು ಈ ಪಕ್ಷ ಅಕುಲು ಆ ಪಕ್ಷ ಮೊಕುಲು ಈ ಪಕ್ಷ ಪಕ್ಷಾಂತರಕ್ಕೂ ಖರ್ಚಿ ಲಕ್ಷ ಪಕ್ಷಾಂತರಕ್ಕೂ ಖರ್ಚಿ ಲಕ್ಷ ನರಮಾನಿ ಜೀವ ನಡಿಪುನಾಗ ನಾನಾನಂದ ಪಕ್ಷ ನರಮಾನಿ ಜೀವ ನಡಿಪುನಾಗ ನಾನಾನಂದ ಪಕ್ಷ ನರಮಾನಿ ಸೈತಿ ಪಕ್ಕ ಒಂಜೆ ಪಕ್ಷ ಓ ಪಕ್ಷ ಅವೇ ಪಿತೃಪಕ್ಷ ಆಟೆ ಊಟ ಒಂಜೆ ಪಕ್ಷ ಲಾಸ್ಟ್ ಇರೆಕು ಸಪೋರ್ಟ್ ಮಂತಿಜಿದಲ್ಲ ಮಲ್ಲೇಜಿ ಯಾನ್ ಎಲೆಕ್ಷನ್ ಗುಂತುವೆನೆ ಎಂಚಿನ ಒಂತ್ವಾನ ಮಾರೇದಿ ಎಂಗ್ ಮಹಿಳೆಯರಿಗಾದಿ ಅನ್ನೊಂಜಿ ಹೊಸ ಯೋಜನೆ ಉಂಡಿಯೇ ಅಂದ ಪಪ್ಪ ಎನ್ನಲ್ಲೊಂದು ಯೋಜನೆ ಉಂಟು ವಯಸ್ಕರಿಗಾಗಿ ಎಂಜ ಸಕಿಲನ ವಿಚಾರ ಪಪ್ಪ ವಯಸ್ಕರಿಗಾಗಿ ಮಾರ್ಲೆಲ್ಲ ಕಫಾತಿಯರೊಂದು ಯೋಜನೆ ಒಟ್ಟಾರ ಮಲ್ಪನತ್ಯ ಯೋಜನೆ ಮಂಡ ಎಂಚೆ ಪೋಡು ಜನಕ್ಲ ಮನಸ್ಸು ಮುಟ್ಟೋಡು ಎಂಚೆ ಪೋಡು ಮನೆಗೊಂದು ತಂಡಾಸು ಪ್ರಾಯದವರಿಗೆ ಮುಂಡಾಸು ಮತ್ತೆ ಜವಣರಿಗೆ ಬಿಡ್ಕು ಹಾಕುವಾಗ ಜೀವ ಬೊಂಡಾಸು ಜವಣರೆಲ್ಲ ಬಿಟ್ರೆ ಜಾಕ್ಲೆಗಳು ಬರ್ಕ ನಾವು ನೀರಿನ ಯೋಜನೆ ಎಲ್ಲ ಜಾರಿಗೆ ಕನಪೆ ಆಶ್ವಾಸನೆ ಓಟು ಪಾಡೋಡ್ದು ಮುನಿಕುಲ್ ಕೊರ್ಪಾರ ಆಶ್ವಾಸನೆ ಓಟು ಪಾಡೋಡ್ದು ಮುನಿಕುಲ್ ಕೊರ್ಪಾರ ಆಶ್ವಾಸನೆ ಪೋಪಾವೆ ನಿನ್ನ ಇಲ್ಲದ ಡೈನೆದ್ದ ವಾಸನೆ ಓಟುಡು ಗೆಂದಿ ಬೊಕ್ಕ ನಿಕಲ ನಾನಾನಂದ ವೇಸನೆ ಇವ್ ಓಟುಡು ಗೆಂದಿ ಬೊಕ್ಕ ನಿಕಲ ನಾನಾನಂದ ವೇಸನೆ ಎನ್ನೆ ಇಲ್ಲಡ ಅಂಚನೆ ಟ್ರೈನ್ ಎದ್ದ ವಾಸನೆ ಅಂಚನೆ ಎಂಗೊತ್ತು ಜಾನ್ ಎಲೆಕ್ಷನ್ ಗುಂತೊಡೆ ಮರ್ಯಾದೆ ಬಂದ್ಪೆ ಎಲೆಕ್ಷನ್ ಮಾತು ಒಂಥರವಲ್ಲಿ ಸುರಿಕೆ ಬಂದ್ಪೆ ಹೋದ್ ಓಟ್ ಪಾಡದ್ ಪಡ ಬರೋಡು ಇಚ್ಚಿಡಂ ಶೂಟ್ ಮಲ್ಪೆ ನಾನು
ಎತ್ತೆ ಸೂಟ್ ಮಾಡ್ಬೇನ ಸೂಟ್ ಮಾಡ್ಬೇನ ಪೋಲೆ ಆ ಬೆಡಿನ್ ಕೊನದು ತೋಟಡಿತ ಮಂಗ ತಜ್ಬಾರೆ ಬಲೆ ನಮ್ಮಾರೇದಿ ಇನ್ನು ರಡ್ಡೇಡು ಇತ್ಯಾರ ತಾವಡೆ ಒಂಜೆ ಇಲ್ಲ ಯಾನಿ ಪೋಡು ಇಜ್ಜಿಡ ಈ ಪೋಡು ಯಾನಿ ಪೇರ್ ಪೋಲೆ ಸರಿ ಅಂಜಣ್ಣ ಬರ್ಪೇನ್ ದೇ ಉಂತಲೆ ಅಂಚಂಡ ಸರಿ ಯಾನ್ ಎಲೆಕ್ಷನ್ ಗುಂತುಜಿ ಅಂಡ ಇರ್ ನಮನ ಬಾಲೆನು ಜಡ್ಡೆ ಸಾದಿ ಪಾಡೋಡು ಎಂಚ ಇರ್ ನಮನ ಬಾಲೆನು ಜಡ್ಡೆ ಸಾದಿ ಪಾಡೋಡು ಸಮ ಆಯನ ಎಲ್ಲ ಕೊಣದ ಪಡಿಬಿದ್ರೆ ಐವೇ ಪಾಡ್ಕ ವಾಡಂಚೆ ಎಡ್ಡೆ ಸಾಧ್ಯವು ಅಂಚತ್ತು ಬಂಡಿನಿ ಪಕ್ಕ. ಬಾಲೆ ಗುಂಜಿ ವೈವಾಟು ಸೆಟ್ ಮಂತ್ ಕೊರಡು ಉಂದಿ ಅಂಬಂಡಿ ವಹಿವಾಟು ಬರ್ಚಿ ಆಗ ವಹಿವಾಟು ಸೆಟ್ ಮಲ್ತು ಕೊಡ್ತೆ ಆನ್ ಸೋತು ಬತ್ತೆ ವಹಿವಾಟು ಬರ್ಚಿ ಆಯ ದಾದ ಎತ್ತನಲ್ಲ ದೇಶ ಕಾಪಾಡು ಎಲ್ಲ ಕೊಂಚ ಮಿಲಿಟರಿ ಸೇರೋಡು ಮಿಲಿಟರಿ ಸೇರೋಡು ನೇ ಪಪ್ಪ ಯಾ ಮಿಲಿಟರಿ ಸೇರುಜಿ ಹೆಂಗ್ ಕಾಪುಜಿ ದೇಶ ಕಾಪ್ಯಾರೆ ದಾದ ಫಾತಿರ್ನ ಪರಮವೀರ ಚಕ್ರಬಡೆಯನ ಮಿಲಿಟರಿ ಮೋನಪ್ಪನ ಮಗೆ ದೇಶ ಕಾಪಾರೆ ಪೂಡಿನತ ದೇಶ ಕಾಪಾರೆ ಪೂಡಿನತ ಬೇ ಈರ್ ಮಿಲಿಟರಿ ಅಟಿಲ್ ಬಂತೊಂದಿತ್ತಿನತೆ ಅಟಿಲ್ ಮಾಲ್ತನ ದಾನೆ ಅಣ್ಬೆ ಬಾಂಬು ಬುಡಾಣ ಮಾತಾ ಪೋಪುಜ ಮಾರಿ ಬಾಂಬು ಗೊತ್ತುನ ಯಾನ್ ಅಟಿಲ್ದೆ ಗೊತ್ತುನ ಬೇ ಮರ್ಲೆಲ್ಲ ಕಾಪಾತರು ಎಂಚಿನ ಬಂದ್ಕೊಂಬೆ ಯಾನ್ ಇಂಚ ಅಟಿಲ್ ಮಾಲ್ತೊಂದುಲ್ಲೆ ಒಣಸು ಕುಲ್ದೇರ್ಮೆ ಒಂಜಿ 10 ಜನ ಬಿರೋಡು ಒಣಸು ಕುಲ್ದೇರು ಯಾನ್ ಅಟಿಲ್ ಮಾಲ್ತೊಂದುಲ್ಲೆ ಅಂಚಿನ ಪಾಕಿಸ್ತಾನದ ಒಂಜಿ ಬಾಂಬ್ ಬತ್ತದು ಸರ್ತ ಏನನೇತು ಒಂದು ಬಾಂಬ್ ಬರೊಂದು ಏನನೇತು ಒಂದು ಬಾಂಬ್ ಬರೊಂದುಂಡು ಇರನೇತು ಒಂದು ಬರ್ರೆ ಅವದನೆ ಪೆತ್ತನೆ ಚತ್ತು ಮಾರಿದೆ ಎನ್ನಂಚೇ ಬರೊಂದು ಯಾನ್ ಅಂಚಿಂಚಿ ಬಂಡೆ ವನಸ್ ಮಲ್ತೊಂದುಲ್ಲೇರು ಅಕ್ಲಿನ ಲಕ್ಕಾರ ಬಲ್ಲಿ ಬಂಡೆ ಟೊಮೆಟೊ ಸಾರದ ತೋಪು ತೆತ್ತೆ ಬಾಂಬನ್ ಕ್ಯಾಚ್ ಬತ್ತೆ ಪಪ್ಪ ಬಾಂಬು ಉಡೈಜೆ ಒಡೆ ಬುಡ ಚಂಡಿಯ ಸನ್ನಿಜ ಬಾಂಬು ಮತ್ತಿ ಚಂಡಿಯ ಹುಡಾಯಿಜಿ ಬಾಂಬು ಅಂಚ 10 ಜನ ಬಚ್ಚಾ ಮಾಡ್ತಿದ್ದೆ ನಾನು ಬಚ್ಚಾ ಮಾಡಿ ಏನಂಬೆ ದಾದ ಮನ್ಪಂಬೆ ಆತ ಚಲ್ ಮಲ್ಪರವಲ್ಲಿ ಆತ ಚಲ್ ಮಲ್ಪಡ್ ಚಪ್ಪಲ ಆನಿ ಕಾರ್ಗಿಲ್ದ ಗಲಾಟೆದ ಪುರ್ತುಡು ಎಂಚಿನ ಅವಸ್ಥೆ ಎಂಕ್ಲ ಗಲಾಟೆ ಓದಣ್ಬೆ ಅಂಚಿಡು ಪಾಕಿಸ್ತಾನದಾಗ ಫೈರ್ ಮಲ್ತೊಂದುಲ್ಲೇರು ಇಂಚಿಡು ಇಂಡಿಯಾದಾಗ ಫೈರ್ ಮಲ್ತೊಂದುಲ್ಲೇರು ಬೆ ಈ ಗಲಾಟೆ ಆಪ್ರ ಪುರ್ತುಡು ಯುದ್ಧ ವಿರಾಮ ಅಂದ್ ಒಂಜಿ ಕೊರ್ಪೇರು 3 ಗಂಟೆ ಪೊರ್ತು ಯುದ್ಧ ವಿರಾಮ ಈ ಯುದ್ಧ ವಿರಾಮ ಕೊರ್ನೆ ಪುರ್ತುಡು ಯಾನಿಂಚ ಗುರಿಡ್ದಿಂಚ ಮಿತ್ತು ಬರೊಂದುಲ್ಲೆ ಯುದ್ಧ ಮಲ್ಪ ಗುರಿಡ್ದು ಇಂಚಿ ಮಿತ್ತು ಬರ್ನಾಗ ಅಂಚಿಡು ಪಾಕಿಸ್ತಾನದಾಗ ಡಬಲ್ ಗೇಮ್ ಮಲ್ತೇರತ್ತ 3 ಜನ ಸೈನಿಕರು ಒಟ್ಟದು ಎಂಕ್ ಫೈರ್ ಮಲ್ತೇರು ಯಾನ್ ಎಂಚ ಗುರಿಡ್ದು ಮಿತ್ತು ಬೈದನ ಫುಲ್ಕ ಅಂಚನೆ ಗುರಿಯ ಐಡಿಯಾ ಮಲ್ತೆ ಎಂಕಿ ಏರ 3 ಜನ ಪಾಕಿಸ್ತಾನದಾಗ ಫೈರ್ ಮಲ್ತೊಂದುಲ್ಲೆರ ಅಕ್ಲ ಪುದಾರ ಹೆಂಗ್ ನಿಗಂಡು ಗೊತ್ತಿತ್ತು ಯಾನ್ ಗುರಿಟೆ ಕುಲ್ದಂಜ ಐಡಿಯಾ ಮಲ್ತೇವೆ ಗುರಿಟೆ ಕುಲ್ದು ಸುರುಕ್ ಬಂಡೆ ಮೊಹಮ್ಮದ್ ಯೂಸುಫ್ ಹಾಜಿರ್ ಹೋ ಬಂಡೆ ಆತೆ ಪನ್ಪನ ತಾಡ ಒರಿ ಪಾಕಿಸ್ತಾನ ಗುರಿಡ್ಲಾಕಿದ್ದು ಹಾಜಿರ್ ಹೂ ಬಂಡೆ ಡಿಮ್ಮದಿಗೆ ಒಂಜಿ ಮೂಡು ಒಂತೆ ಹೊರ್ತಾಂಡ್ 10 ನಿಮಿಷ ಮನೀತಿಜಿಬೆ ಕೂಡ 10 ನಿಮಿಷ ಬಂದೆ ಶೇಖ್ ಮೊಹಮ್ಮದ್ ಹಾಜಿರೋ ಬಂಡೆ ಆತೆ ಪನ್ಪುನ ತಡ ಮಾರ ಕುಡೋರಿ ಲಕ್ಕದು ಹಾಜಿರು ಅಂಟೆ ಟಿಮ್ಮದಿಗೆ ರಡ್ಡಾಣ್ವೆ ಈ ರಡ್ಡಾಯಿನ ವಿಷಯ ಉಂಡತ್ತ ಎನ್ನ ಐಡಿಯಾ ಆಯ ಗೊತ್ತಾಂಡ್ ಪಾಕಿಸ್ತಾನದ ಆಯ ದಾದ ಮಲ್ತಿ ಆಯೆಲ್ಲ ಎನ್ನ ಐಡಿಯಾ ನ್ಯೂಸ್ ಮಲ್ತಿ ಆಯೆಲ್ಲ ಗುರಿಟೆ ಕುಲೊಂದ್ ಬಂಡಿ ಕರ್ನಲ್ ಮೋನಪ್ಪ ಹಾಜಿರೋ ಬಂಡಿ ಅಪ್ಪಗೆ ತಟಕ್ಕ ಲಕ್ಕದುಂತಿಯಾರು ಮರ್ಲು ಲಕ್ಕ ಲಕ್ಕಂಡ ದೀಪು ಜನ ಡಿಮ್ಮ ಅಂದು ಯಾನು ಗುರಿಟೆ ಕುಲೊಂಡೆ ಗುರಿಟೆ ಕುಲ್ದು 10 ನಿಮಿಷ ಬಿಡ್ದು ಬಂಡೆ ಯಾರನ್ನ ಮೂಜಿಗಾಸ್ತಾಯಿ 10 ನಿಮಿಷ ತುಂಬು ಎನ್ನ ಪುದಾರ್ ತೆತ್ತಿ ವಾ ಮೂಜಿಗಾಸ್ತಾಯಿ ಮೆಗೆಂಡೆ ಆತೆ ಪನ್ಪುನೋಡ ಯಾನ್ ಬೆ ಬಂಡೆ ಡಿಮ್ಮ ಅದಿಗೆ ಮೂಜಿಲ ಕಾಲೆ ಪಂಚಾದ ಎಂಕ್ ಪರಮವೀರ ಚಕ್ರ ದಿಗ್ದು ನೇ ಪಪ್ಪ ಚಕ್ರ ಉಂಡು ಚಕ್ರ ವರ್ಣ ಪಂಚಾರ ನಂಚೆ ದೀದು ಬರ್ತದೆ ನೇ ಪಪ್ಪ ಬರ್ಲ ಕೂಡ ಫೇದ ಬರ್ತದೆ ಪರಮವೀರ ಚಕ್ರ ಹಿರೇಗೊರ್ರೆ ಬಲ್ಲಿತ್ತು ಪಾಕಿಸ್ತಾನದ ಗೊರ್ತೋಡು ಪಾಕಿಸ್ತಾನದ ಬುಕ್ ಎಂಜಿನೆ ಪಾಕಿಸ್ತಾನದ ಆದ್ಲ ತುಳುಪಾತೇರ್ ಜನ ಮಾರ ಆಯ ಕೊರ್ತೋಡು ಪರಮವೀರ ಚಕ್ರ ಒಕ್ಕಡ ರೈಸವ್ನಿ ಮಾರ ಸರಿ ಪಂಡ ಮಗ ಕೇನು ನಕ್ಲುಲ್ಲೆರ್ ಪಂಡ ಏತಿಲಾ ರೈಸವೆರು ಹಾ ಸಂಪತ್ ಈ ಮಿಲಿಟರಿಗೆ ಸೇರುಡು ಮಗ ಈ ದೇಶನ್ ಕಾಪಾಡೋಡು ನೇ ಮಮ್ಮಿ ಯಾ ಮಿಲಿಟರಿಗೆ ಸೇರ್ ಸೈಪುನ ಹಿಡ್ದು ಮೂಳೆ ಸೂಸೈಡ್ ಮನ್ ಸೈಪ್ ಹೆಂಗ್ ಕಾಪುಜಿ ಪಪ್ಪ ಎಂಕ್ ಬಿಸ್ನೆಸ್ ಕಾಸ್ಕೋರ್ ಬರೈಜಾರ ತೂರಿನ ಜನ್ಮಗು ಮೂಜಿ ಕಾಸ್ತಾಯ ಮಿಲಿಟರಿ ಸೇರುಜಿ ಬನ್ಪಾತಂಬೆ ಮಿಲಿಟರಿ ಮೋನಪ್ಪನ ಮಗೆ ಅದು ಮಿಲಿಟರಿ ಸೇರುಜಿ ಬನ್ಪಾತ ಭಾರತ ದೇಶಡು ಬಿಟ್ಟುದು ಭಾರತ ಅಪ್ಪೆ ನಾನು ಉಪ್ಪು ತಿಂದು ಒಂಜಿ ಮಿಲಿಟರಿ ಸೇರ ಬುಜಿ ಬನ್ಪಾತಂಬೆ ಈಲ ಒಂಜಿನ ಅರಮನೆ ಅಂಬೆ ಮುಲ್ತ ನುಪ್ಪು ಬೋಡು ಮುಲ್ತ ಗಾಳಿ ಬೋಡು ಮುಲ್ತ ನೀರು ಬೋಡು ನಿಕ್ಕು ಮುಲ್ತ ಮಣ್ಣು ಬೋಡು ನಿಕ್ಕು ಈ ಅವೇನ ತಂಕೊಂಡ್ ಹೋಗ್ಪಾತಂಬೆ ಏತೋ ಜನ 1000 ಗಟ್ಟಲೆ ಲಕ್ಷ ಗಟ್ಟಲೆ ಜನಕ್ಲೇನು ತನ್ನ ಮಟ್ಟೆಯಲ್ಲಿ ತಂಕೊಂದುಲ್ಲ ತಂಬೆ ಅಪ್ಪೆ ಅಲ್ಲೇನ ರಕ್ಷಣೆ ಮಲ್ಪೆ ನಿಜವಾದಿ ಮಣ್ಣು ಪುಟ್ನೆ ಸಾರ್ಥಕಾಪುಡು ಪಪ್ಪ ಇಜ್ಜಿ ಪಪ್ಪ ಯಾ ಮಿಲಿಟರಿಗೆ ಪೋಪೆ ಪಪ್ಪ ಖಂಡಿತವಾದ್ಲು ಈ ಆಸೆ ನೆರವೇರಿಸವೆ ಶಬಾಷ್ ಇನಿ ಎನ್ನ ಮಗೆ ನಾನು ತಿಗಲ ಬಟ್ಟದು ಅನ್ಪೆ ದೇಶ ಬಂಡೆ ಏರ್ಬೆ ನಮ್ಮನ ಅಪ್ಪೆ ನಮ್ಮ ಇಂಚ ಮೋಕೆ ಮಲ್ಪನ ಅಂಚೆ ನಮ್ಮ ದೇಶ ಮೋಕೆ ಮಲ್ಪಡ್ಬೆ ಆತು ನಮ್ಮ ಈತ ಜನ ತಾಂಕುನ ಆ ಅಪ್ಪೆಗೆ ನಮ್ಮ ಸುರುಕಾದ ಒಂದು ಸೆಲ್ಯೂಟ್ ಹಾಕಂಬೆ ಯಾನ್ ಇದನ್ನ ಟೆರಡ 1 ರೂಪಾಯಿ ಅನ್ಲ ಕೇಂದೇನೆ ಈ 1 ರೂಪಾಯಿ ಕೇಂದ್ರಿಜಿ ಮಾತ ಕಂಡದೆ ಬಾತ ಇವಡೆ ಕೇಂದೆ ನಡಿ
ಎಲ್ಲಂಜಿ 30 ತಾರೀಕಿಗೆ ನಮ್ಮನ ಮದ್ಮೇದ 25 ಶಾಪ್ ಉಂಡತೆ ಈರಪ್ಪಗೆ ನಾನು ದೂರಲ್ಲೇ ತಂಪೋಪರಿಯೇ ಯಾನು ಕೇದಾರನಾಥ ದೇವಸ್ಥಾನ ತಗೋತೀನಿ ನಾನು ಅಡೆಲೆ ತಂಪೋಪರ ಅಡೆಲೆ ತಗೋಪೆ 30 ವರ್ಷಕ್ಕೆ ಈ ಬದುಕದಿತ್ತಿನ ಫಿರಲ್ಲ ತಾರ್ಪೆ ಪಪ್ಪ ಒಂದ್ ವಿಷಯ ಪಪ್ಪ ದೇ ಎಂಜ ಗೊತ್ತುಂಡೆ ಎಂಕ್ ಇರ್ ಬಿಸ್ನೆಸ್ ಕಾಸ್ ಕೊರ್ಲ ಮಿಲಿಟರಿ ಪೋಪ ಯಾನ್ ಕಾಸ್ ಕೊರ್ಪುಜಿ ಈ ಮಿಲಿಟರಿ ಪೋಡಿ ಅವ ಆವು ಪಪ್ಪ ದಾದೆ ಪಪ್ಪ ಹಲೋ ಏರು VVS ಆ ಪಲ್ಲೆ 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 ಸೆಟ್ರ ಪಲ್ಲೆ ಅಂದ VVS ಅತ್ತೆ ಬಾತಿರ್ನು ಆ ಪಲ್ಲೆ ಪಲ್ಲೆ ಸೆಟ್ರ ದಾದಾ ಎಡ ಬಾದವಗೂ ಪಿಲಿ ಬೈದನ ಈರ್ದಾಲ ಬಡಚ್ಚಿ ಯಾನ್ ಇತ್ತ ಬರ್ಪೆ ಓಲನ್ ಸರ್ಕಲ್ ಉಂಡ ಇತ್ತ ಬರ್ಪೆ ಆ ಸರಿ ಪಪ್ಪ ಅವು ಏರು VVS ಪೆ VVS ಮಂಡ ಗೊತ್ತಾ ವಿಜಯನಾಥ ವಿಠಲ್ ಶೆಟ್ಟಿ ಶಾರ್ಟ್ ಮಲ್ತು ಬನ್ನಿ ನಾನು VVS ಆರ್ ಬಂಡೇರು ಪಿಲಿ ಬೈದಿನ ಎಡ ಬಾದವಗೂ ಏನಲ್ಲೆತ್ತೇರು ಈ ರಾಯನಾಥ್ ಬೇಕಾ ಬಾತ ಶೂಟ್ ಮಾಡ್ಕೊಡುದು ನಿಖಲು ವಿಜಯೋತ್ಸವ ಮಾತ್ರ ರೆಡಿ ಮಲ್ಪ್ಲೋ ವಿಜಯೋತ್ಸವ ರೆಡಿ ಮಲ್ಪ್ಲೆ ಹಾ ವಿಜಯೋತ್ಸವಗೂ ಒಂಜಿ ಮಾಲೆ ಒಂಜಿ ಬೋಲ್ದುದ ಕುಂಟು ಪಕ್ಕ ಒಂಜಿ ತೆಪ್ಪುದ ತಾರೇನು ರಡ್ ಭಾಗ ಮಾಲ್ತಿಲ್ಲ ಹೌದಾ ಅವೇನ ಮಂಡ್ಯದ ಅಡಿಗೆ ದೀಪ ದಿವಾರ ದಾದೆ ಪಪ್ಪ ಹೆಚ್ಚಿನ ನಾನು ವಿಜಯೋತ್ಸವ ನಾನು ಪುನಜ ಬಿಡಾರೋಪನೆ ಮಾರಿ ದ ನಿಖಲ್ ಮಾತ್ರ ರೆಡಿ ಮಲ್ಪ್ಲೆ ಯಾನ್ ಬೋದು ಪಿಲಿ ಪಿಲಿಗೆ ಎಡ್ದು ಬರ್ಪೆ ಆವು ದಾದೆ ಪಪ್ಪ ದಾದಿ ಪಿಲಿಕೆರೆ ಬೋಪುಜರಿ ಓಪೆ ಮಾರೈದೆ ನಿಕ್ರಾನೆ ಅವ ಸರ ದಾದೆ ದಾದಿ ದೇ ಇರ್ ಪಿಲಿಕೆರೆ ಪೋಪನ ರೌಲೆಂಜಿನ ಕಪ್ಪು ನೀಯೇ ಪಿಲಿಕೆರೆ ಪೋಪು ನಿಜ ಮಾರ ಪಕ್ಕದಾನೆ ಪೋರೆ ಕೇಳ್ದಲ್ ಪೊಂಜಿ ನಾಯಿ ಉಂಡ್ಯಾ